ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಂದಲೆ ನಮ್ಮ ಬಲೆ ತೆಲಿಪಾಲೆ ಸುಮಾರು ಸರ್ತಿ ಪಂತೆ 3 ಕೋಟಿ ಯೂಟ್ಯೂಬ್ ಹಿಟ್ಸ್ ಆತಂಡೆ ಇಡೀ ಲೋಕೋಡು 177 ದೇಶೋಡು ಜನಕುಲು ಈ ಒಂಜಿ ಲೇಸನ್ ತೂವೊಂದುಲ್ಲೆರ್. ಐಟ್ಲ ಲೆಕ್ಕಾಚಾರ ತೂಣುಂದಾಂಡ ಕೊಲ್ಲಿ ರಾಷ್ಟ್ರೋಡು ಬಾರಿ ಜನ ತೂವೊಂದುಲ್ಲೆರ್. ಆ ಕೊಲ್ಲಿ ರಾಷ್ಟ್ರೋಡ್ಲ ದುಬೈದ ಊರುಡು ದುಬೈದ ದೇಶೋಡು ಮಾತೆರದು ಹೆಚ್ಚ ಜನ ತೂತಿನ ಒಂಜಿ ಲೆಕ್ಕಾಚಾರ ನಂಗೆ ತಿಕ್ಕೊಂಡು ಬಂದಲೆ ದ್ಯಾಪಂಡ ದುಬೈದಂಚಿತ್ತಿನ ಊರುಡು ಕೊಲ್ಲಿ ರಾಷ್ಟ್ರೋಡು ನಮ್ಮ ತುಳುವೆರು ಪೋತಿನ ಕಲೆಗೆ ಇಂಚಿತ್ತಿನ ತುಳು ಭಾಷೆ ತುಳುತ್ತ ಕಲಾವಿದರು ಪಂಡ ಬಾರಿ ಮೋಕೆ ಬಾರಿ ಆದೇರ್ಪನಂಚಿತ್ತಿನ ಎಡ್ಡೆ ಮನಸ್ತೋಕಲ್ ಅಲ್ಪಲ್ಲೇರು ಬೆತೆ ಬೆತೆ ಲೇಸಿನ ಆ ಕೊಲ್ಲಿ ರಾಷ್ಟ್ರೋಡ್ ಮಲ್ತೊಂದುಲೇರು. ದುಬೈದ ಸಂಗತಿ ಬಂದಾಗ ಇಂಚಿತ್ತಿನ ತುಳು ಭಾಷೆದ ಲೇಸು ಮಲ್ತನಾಗ ಐಟು ಒಂಜಿ 3-4 ಜನ ವಿಶೇಷವಾದ ನಂಗೆ ನೆಗತ್ತು ತೋಜೋರು ಐಟು ಒಂಜಿ ನಮ್ಮ ರೇನ ಹರೀಶ್ ಶೇರಿಗಾರ್ ಈ ಪೊರ್ತುಡು ನಮ್ಮೊಟ್ಟುಗುಲೇರು ದಯದಿದ್ದು ಹರೀಶ್ ಶೇರಿಗಾರ್ ಈ ಎತ್ತರದ ವೇದಿಕೆಗೆ ಬರಡು ನಮ್ಮಂಜಿ ಎಲ್ಯ ತಮ್ಮನನ್ನು ಸ್ವೀಕಾರ ಮಲ್ಪಡು ಪಂದಿಕೆ ಏನೊಂದಿಲ್ಲ. ಈ ಕಲತ್ತ ಈ ತಲತ್ತ ತಮ್ಮನ ಸಾಲು ಪದ್ಧತಿದ ಪುರ್ಪ ಗೊಂಚಿಲು ಕೊಡ್ದು ನಮ್ಮ ಬಿನ್ನೇರನಿ ಎದುಕೊಂಡವು ಕ್ರಮ ಕೂಟದ ಗುರುಕರ್ರನ ವಿಜಯನಾಥ್ ವಿಠಲ್ ಚಟಂಜನೆ ಡಾಕ್ಟರ್ ಶಿವಶಾನನ್ ಶಿರ್ಲಾ ಈ ಪೊರ್ತುಡು ವೇದಿಕೆ ಬರಡು. ವಿಜಯಣ್ಣೆ ಶಾಲು ಪಾಡ್ದು ಹರೀಶನ ಎದುಕೊಂಡು ಬಲೆ ತೆಲಿಪಾಲೆ ಬೊಕ್ಕ ಎಂಕಲ್ನ ಇನಿ ಕೊಡೆದ ಫ್ರೆಂಡ್ಶಿಪ್ ಅತ್ ನಮ್ಮ ಕಾಲೇಜ್ ಟೈಮ್ ಹಿಡ್ದಿಂಚಿ ಗುರು ಕಿರಣ್ ನನ್ನ ಬ್ರದರ್ ವೆಡ್ ಕ್ಲೋಸ್ ಫ್ರೆಂಡ್ ಎಂಕಲ್ ಒಟ್ಟಿಗೆ ಸಿಂಗಿಂಗ್ ಮ್ಯೂಸಿಕ್ ಯೂಸ್ ಟು ಎಂಕಲ ಕಾಲೇಜಿಗೆ ಜರ್ಜಿ ಅದು ಬರಂತಾರೆ ಗುರು ಕಿರಣ್ ಆರ್ 88 ಹಿಡ್ದಿಂಚಿ ನಮ್ಮ ಫ್ರೆಂಡ್ಶಿಪ್ ಬೊಕ್ಕ ಲೇಟರ್ ಆನ್ ಈಸ್ ಎಂಗ ಟು ಮಿ ಐ ಮೆಟ್ ಶಿವ ಬೊಕ್ಕ ದೇವಿಪುರ. ಸೊ ಅಂಚನೆ ಬಲೆ ತೆಲಿಪಾಲದಲ್ಲಿ ನಂಟು ದುಬೈ ಹಿಡ್ದು ಫಸ್ಟ್ ಶೋ ಮಲ್ಪನಾಗೆ ಎಂಕಲ್ ಆಕ್ಮೆ ದ ಸ್ಪಾನ್ಸರ್ಶಿಪ್ ಮಲ್ದಿತ್ತ. ಸೊ ಏದಾಗ ಬತ್ತಂಡಲ್ಲ ಬಲೆ ತೆಲಿಪಾಲೆ ಏಪಲ ದುಬೈಡ್ ವೆಲ್ಕಮ್ ಎನಿ ಟೈಮ್ ನಿಕ್ಲಿಗೆ ಏಪಲ ಬೋಡಿರಪಲ್ಲೆ ನಮ್ಮ ಪೂರ ಕುಡ್ಲದ ಕುಲು ಏಪಲ ವೆಯ್ಟ್ ಮಲ್ತೊಂದುಲ್ಲೇರು ನಿಕ್ಲೋರು ಏಪ ಬರ್ಪರಂದು ಐ ಥಿಂಕ್ ಈ ವರ್ಷ ಒಂಜಿ ಪ್ಲ್ಯಾನ್ ಮಲ್ಪುಡು ದಾಯಪಂಡ ಮಸ್ತ ಮ್ಯಾಂಡ್ ಒಂಜಿ ಕಾಮಿಡಿದ ಶೋ ಆವಂದೆ ನಮ್ಮ ದುಬೈ ರೀಸೆಂಟ್ಲಿ. ಸೊ ಈ ವರ್ಷದ ಎಂಡಿಗೆ ಬತ್ತಂಡ ಐ ಥಿಂಕ್ ಇಸ್ ಬೆಟರ್. ಥ್ಯಾಂಕ್ ಯು ಸೋ ಮಚ್. ಸಲ್ಮೇಲು ಬಲೆ ತೆಲಿಪಾಲಿನ ತೂವರಂದು ನಮ್ಮ ಟಿವಿನ ಎಕ್ಕಂದೆಲೆಡು ಕಾತೊಂದು ಪುಚ್ಚಿತ್ತಿನ ಮಾತ ತುಳುವ ಬಂಧುಲೆಗೆ ಉಡಲ ಗಂತದ ಅರ್ತಿ ಪಿರ್ತಿದ ಸೊಲ್ಮೆನ ಸಂದ ಒಂದು ಇನಿತೈ ಲೇಸಿಗೆ ಮೋಕೆಡಿ ಅದಕ್ಕೊಂದಲೆ ಬಂಧುಲೆ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಚೆನ್ನ ನಮ್ಮ ಟಿವಿದ ಇನ್ನು ಮುತ್ತಲಿಕೆಡು ಮೂರ್ದು ಬರಂದು ಪುಚ್ಚಿತ್ತಿನ ಒಂಜಿ ಪುಗಾರ್ತಿನ ದೆತೊಂದಿನ ಲೇಸು ಬಲೆ ತೆಲಿಪಾಲೆ ಈ ಒಂಜಿ ಲೇಸದ ಐನ್ಯ ಎಗ್ಗಡೆ ನಮ್ಮಲ್ಲ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಕೃಷ್ಣಾಜಯ ಪಾಲೆಮಾರ್ ಮೇರ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತ್ರ ನೆತ್ತ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತ ಎಸ್ಎಲ್ ಐನ್ ಅಂಚನೆ ಈ ಇಡೀ ಲೇಸಿಗೆ ತೆರಣ ದಿಂಜಾ ದಿನಕುಲ್ ಬಲಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ ಸಂಜನೆ ಡೈರಿ ಡೇ ಐಸ್ ಕ್ರೀಮ್ ಸಂಜನೆ ಒತ್ತುಡು ಸಹಕಾರ ಕೊಡ್ತೇರು ವಿಎಸ್ ವೆಂಚರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಅರುಣ ಮಸಾಲ ಮರ್ಗಿಲ್ದ ಸಹಕಾರ ಉಂಡು ಬಿಎ ಪ್ಲೈವುಡ್ ಜೆಪಿ ಲೈಟಿಂಗ್ಸ್ ಅಂಚನೆ ಡಬಲ್ ಸ್ಟಾರ್ ರೈಸ್ ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ವೇದಿಕಾ ಸಂಖ್ಯಾ ವಾಸ್ತು ಅಂಚನೆ ರಿಷಿ ಹಾರ್ಡ್ವೇರ್ ಜಸ್ಟ್ ಜ್ಯೂಸ್ ಎಕ್ಸೆಂಡರ್ಸ್ ಅಂಚನೆ ವಿಜಯನಾಥ್ ಎಕ್ಸ್ಟೀರಿಯರ್ಸ್ ಮುಕ್ಕಲೆ ಮಾತ್ರೆಗಳ ಸೊಲ್ಮೆನ್ ಪನೊಂದು ಒಂಜಿ ಪಾತ್ರೆ ಸುಮಾರು ಸರ್ತಿ ಬಂತೆ ಬಲೆ ತೆಲಿಪಾಲಿ ಇನಿ ಕಾಲಿ ತುಳುನಾಡು ತುಳುವೇರು ಮಾತ್ರ ತೂಪಿನ ಲೋಕಡೋರ್ ಬಡಿ ಪಟ್ಟು ಪಸರೊಂದು ಪುಚ್ಚಿತ್ತಿನ ಮಾತ ತುಳುವೇರು ಪಂಡ ಕಾಲಿ ತುಳು ಜಾತಿ ಲತ್ತು ಹಿಂದೂ ಮುಸಲ್ಮಾನ್ ಕ್ರೈಸ್ತ ಪನ್ಪಿಚ್ಚಿತನ ತರಬೇದ ಮಲ್ಪಂದ ಮಾತ ಜಾತಿ ಮತ ಧರ್ಮದ ಕುಲು ಒಟ್ಟು ಸೇರೊಂದು ಈ ಒಂಜಿ ಲೇಸನ್ ತೂವೊಂದುಲ್ಲೆರು ಅಂಚಾತ್ರ ನೀನಿ ಯೂಟ್ಯೂಬ್ 3 ಕೋಟಿದ ಹಿಟ್ಸ್ ಅದು ದಾಖಲೆನ್ ಬರುತ್ತನ ಬಂದಲೆ ಇನಿ 3 ಕೋಟಿ ಹಿಟ್ಸ್ ಬರೋದಂಡ ಐಕ್ ನಮ್ಮ ತುಳುನಾಡದ ಪೆರ್ಮೆದ ಮಾತ ಕಲಾವಿದರ ಸಾಕ್ಷಿ ಮಾತ ಕಲಾವಿದರ ಕಾರಣ ಅಕಲೆಗೆ ಎನ್ನ ಸೊಲ್ಮೆನ ಸುರುಕಾದ ಸಂದ ಒಂದು ಈ 3 ಕೋಟಿ ಬರುಡುಂದಾಂಡ 3 ಅಕ್ಷರದ ಒಂಜಿ ಕೂಟ ಉಂಡು ಅವು ಬಾರಿ ಮಲ್ಲ ಒಂಜಿ ಕಾಣಿಕೆಯನ್ನು ಕೊಡ್ತುಂಡು ಈತ ಪನ್ನಗ ನಿಕಲೆ ಗೊತ್ತಾರೆ ಅವು 3 ಅಕ್ಷರದ ಕೂಟ ಬಲೆ ತೆಲಿಪಾಲೆಡ್ ವಿಶೇಷವಾದ ದಾಖಲೆ ಮಲ್ತದ್ದು 3 ಸರ್ತಿಲ ಕಡಿರ ಏನಮನ್ಗೆ ಎಂದ ದಿನ ಪ್ರಶಂಸಾ ಕಾಪು ವಿಚಾರದಾದಂದ ಪಂಡ ದುಂಬುಡು ತುಳುನಾಡು ಪೊಣ್ಣು ಪಂಜೋಲೆನು ಪೆದು ಪೌಡುಂದಂಡ ಪೆದಿತಿ ಪಂಜೋ ನಕುಲಿತ್ತೇರು ಅಕುಲೆ ಇಲ್ಲಡೆ ಇಲ್ಲದ ಒಂಜಿ ಅದೆಟ್ಟು ಪೆದ್ಮೇದಿ ಅದಂದೆ ಐಗಿತ್ತನು ಅಲ್ಪ ಪೆದುಪ ಹೊಂದಿತ್ತೇರು ಅಂಡ್ ಇತ್ತೆ ಅಂಚಿತ್ತಿನ ಕಾಲಪುರ ಹೋತುಂಡು ಆಸ್ಪತ್ರೆಗೆ ಪೋಪ ಅಲ್ಪ ಪೆದುಪ ನೆಟ್ಟೆ ವಿಶೇಷವಾದ ಕೆಲಸ ಮಲ್ದಿನ ವೈದ್ಯರನ್ನ ಕುಲುಪ್ಪೇರು ಅಕುಲು ಬೋಡ್ತಿನ ವ್ಯವಸ್ಥೆಯನ್ನು ಮಲ್ತು ಪೆದುಪೇರು ಅಂಡ ಇತ್ತೆ ಕಾಲದಾದ ಆತನ ಮಂಡ ದುಂಬದಲಕ ಮಸ್ತ್ ಜನ ಜೋಕುಲಿಜ್ಜೇರು ಮಾತೆಲ್ಲ ಒಂಜಿ ಅವು ಹೆಚ್ಚ ಬಂಡ ರಡ್ಡಿ ಅವು ಬಂದು ಜೋಕುಲೇನ ಪೆದ್ದೊಂದುಲ್ಲೇರು ಅಂಚಿನಲ್ಪ ಪೆದುಪವನ ಡಾಕ್ಟರ್ನ ಕಲೆಗೆ ಮುಲ್ಪಂತೆ ಕೆಲಸ ಕಮ್ಮಿ ನಡೆದಾತ್ರ ಒಂಜಿ ಅಂಚಿತ್ತಿನ ಡಾಕ್ಟರ್ ಬೇತೆ ಸೀಕಲೆಗೆ ಮರ್ದು ಕೊರೆ ಸುರು ಮಲ್ತಿನ ದಾದಾವು ಪನ್ಪಿನೇನು ಆ ಕಥೆನ ಪುರ್ಲುಡು ಕುಸಾಲ್ದ ಒರುಟು ಮೊಡೆದು ಕೊರ್ರೆಲೇರು ಪ್ರಶಂಸಾ ಕಾಪು ಎದು ಕೊನುಗ ಈ ವಿಶೇಷವಾಯಿನ ಕುಸಾಲ್ದ ಕಲಕ್
ಅವನ ಡಾಕ್ಟ್ರು ದೇವರೇ ಇತ್ತಿದ ಕಾಲದ ಪೊಣ್ಣುಲು ಒಂಜಿಯಾವು ರಡ್ಡಿಯಾವು ಬಂದು ಫ್ಯಾಷನ್ ಮಲ್ತದ ಅಡೇಗೆ ಉಂತವರೆ ಪೆದ್ದುನ ದೇವರೇ ಇತ್ತದ ಕಾಲಡು ಮಸ್ತ್ ಜನ ಪೆತ್ಪವನಕುಲು ಉಲ್ಲೆರು ಪೆದ್ದುನಕುಲು ಕಮ್ಮಿ ಆತೇರು ಅಂಚಾದು ತಾಲ ವರ್ಕೌಟ್ ಆಪುಜಿ ದೇವರೇ ಇನಿ ಒಂಜಿ ಫಸ್ಟ್ ಟೈಮ್ ಯಾನೊಂಜಿ ಅಪೆಂಡಿಕ್ಸ್ ದ ಆಪರೇಷನ್ ಮಲ್ತೊಂದುಲ್ಲೆ ಆ ಆಪರೇಷನ್ ಸಕ್ಸಸ್ ಆಪಿಲೆಕ್ಕ ಈರು ಎಡ್ಡೆಡು ಆ ಆಪರೇಷನ್ ನಡಪಲೆಕ್ಕ ಮಲ್ಪುಲೆ ದೇವರೇ ಅಯ್ಯೋ ಗಂಟೆ ಪತ್ತಂಡು ಮೋಲ್ ನರ್ಸ್ ದಾನಿ ನನ್ನಲ್ಲ ಬೈಜೋಲು ಹಲೋ ಓಲದೆ ಗಂಟೆ ಪತ್ತಂಡು ಅಪೆಂಡಿಕ್ಸ್ ದ ಆಪರೇಷನ್ ದ ಮೂಲ್ ಪೇಷಂಟ್ ಬರ್ರಂಡು ದಾದಾ ನಿಕ್ಕಿನಿ ತೂವರೆ ಬರ್ಪೆರಾ ಈ ಬರ್ಪು ಜನ ಹಾ ಆವ್ ಸರಿ ಸರಿ ಅಯ್ಯೋ ಮೋಲ್ಲ ಬರ್ಪು ಜೋಲು ಇತ್ತ ಪೇಷಂಟ್ ಬತ್ತ ನಂಗೆ ಹೆಲ್ಪ್ಗೆ ಏರುಲ್ಲೇರು ಬುಲ್ಪೊರ್ಚಿದೆ ಆಲಾಪುಜಿ ಬುಲ್ಪುಂದೇಗಿ ಅವು ಅಪೆಂಡಿಕ್ಸ್ ಬನ್ನದಲ್ಲ ಮಲ್ಲ ಆಪರೇಷನ್ ಅವು ಎಲ್ಲಿ ಗಾಯ ಮಲ್ಪುನ 5 ನಿಮಿಷ ಬಿಡ್ದು ಬಿಡ್ಪೇರು ಓ ಬಾರಿ ಬಾರಿ ಎಲ್ಲಿ ಆಸ್ಪತ್ರೆ ఒక ಕಮ್ಮಿ ಆಪು ನನ್ನ ಈ ಮಲ್ಲ ಆಸ್ಪತ್ರೆ ದಂಡ ಪೂರ 10 ದಿನ ಪೇರು ಒಂದು ರಗಾಲಜ್ಜಿ ಓ ಬರ್ಪೇದೆ ಬುಲ್ಪುನ್ ಬರ್ತಿ ಬನ್ನತಾನು ಓ ಕಾಂಡೆ 5 ಗಂಟೆಗೆ ಒಂದು ಗೋಕರ್ಣಗೂ ಎನ್ನ ಅಮ್ಮೇರ್ನ ಏಳು ಬಾಟ್ರೆ ಉಂಟು ಅವು ನಯ್ಯು ನಾನು ಬೊಲರೋ ಬಂತೆ ಬರ್ಪೆ ನಂಗೆ ಫೋರಂಡ್ ಅವು ಬುಲ್ಪೊರ್ಚಿದೆ ಜೋಕುಲ್ ಬುಲ್ಪುನ್ ಆಪರೇಷನ್ ವೈದ್ಯ ಬುಲ್ಪುನ್ ಬೋರ್ತದ ಅಂದೆ ಈರ್ ಸುರು ಮಲ್ಪುಲೆ ಈರ್ ಬಲೆ ಬಲೆ ಈರ್ ಕುಲ್ಲೆ ನಮ್ಮ ಆಪರೇಷನ್ ಚಾ ಪರ್ದು ಸುರು ಮಲ್ಪುಗನೆ ಏನಂದೆ ಒಂಜಿ ಡಾಕ್ಟ್ರು ಚಾ ಪರ್ದು ಆಪರೇಷನ್ ಸುರು ಮಲ್ಪುಗ ಅನ್ಪುಂಡು ಉಂದೇ ಮಲ್ಲ ಆಸ್ಪತ್ರೆ ಪೂರ 10 ದಿನ ಪೇರು ತುಲದೆ ಈ ನಟ್ಟಿ ಸುರು ಮಲ್ಪನ ಪೊಂಜೋ ಚಾ ಪರ್ದು ಸುರು ಮಲ್ಪುಗ ಅನ್ಪಜ ಅಂಚದೆ ಡಾಕ್ಟ್ರು ಉಂದು ಒಂದು ನಮ್ಮ ಕೋಣೆ ಅವಳು ಮುಂದುವೆ ಆಪರೇಷನ್ ಅಟಿಲ್ ತಗೊಂಡೆ ಹಾ ಅಟಿಲ್ ತಗೊಂಡೆ ಕೊಂಚ 5 ನಿಮಿಷ ತರಿದು ಮಲ್ಪೆ ಬೊಕ್ಕ ಮಲ್ಪೆ ಓಯ್ ಈನೇ ಮೂಲು ಎಂಕೆ ಅಪೆಂಡಿಕ್ಸ್ ಆಪರೇಷನ್ ಮಲ್ಪರೆ ಪುನಿಯೆ ಎಂಗಿನ ಅಟಿಲ್ ತಗೊಂಡೆ ಮೀನ್ 3 ವಾರ ನೀವು ತುಲೆ ಈರ್ ಪರ್ಲೆಕ ಮಲ್ಲಮಲ್ಲ ಆಸ್ಪತ್ರೆ 10 ದಿನ ಪೇರು ಬೊಕೀರೆಗ್ ಮಲ್ಲಮಲ್ಲ ಆಸ್ಪತ್ರೆದ ವಾಸನೆ ಲಾಪು ಜತೆ ಅಂಚಾದ ಎಂಕುಲು ಒಂಜಿ ಎಲ್ಲೆ ಮಟ್ಟುಡು ಒಂಜಿ ಆನೆ ಹೋಮ್ ನರ್ಸ್ ಮಲ್ದೆ ಅಂಚ ಮೂಲೆ ಒಂಜಿ ಆಪರೇಷನ್ ಬೊಕ್ಕ ದಾದ ಗೊತ್ತುಂಡೆ ಎಂಕುಲ್ ದಾಲ ಮಲ್ಪುಜ ಆಪರೇಷನ್ ಮಲ್ತಿ ಕೂಡ್ಲೆ ಇರೆಗ್ ಮುಲ್ಕುಲ್ಲಿ ಬೊಕ್ಕ ಮತಿ ಬೋಪುಂಡು ಬೊಕ್ಕ ಇರೆಗ್ ದಾಲ ಬೋಡ ಅಂಚಿದ ಇಂಚಿದ ಗೆತ್ತ ತಿನ್ನೋಲಿ ಅಂಚ ಬಲೆ ಬಲೆ ಕುಲ್ಲಿ ಒಂದು ಡಾಕ್ಟ್ರೆ ಎಂತೆಲ್ಲ ಒಂಜಿ ಬೇಗ ಮುಗಿತು ಬಿಡ್ಲಿ ಎಂಕ್ ಕಾಂಡೆ 5 ಗಂಟೆಗೆ ಯಾನ್ ಗಾಡಿ ಬಂತೆ ಒಂದು ಪನ್ಲೆಕ್ಕ ಇರೆಕ್ ಆಪರೇಷನ್ ಇನಿ ಆವಡೆ ಎಲ್ಲೆ ಮಲ್ತಂಡ ಒಂದೆ ದಯಪಂಡ ಎಂಕ್ ಹೆಲ್ಪ್ ನರ್ಸ್ ಬೈದು ಜೊಲು ಅಂಚ ಎಲ್ಲೆ ಮಲ್ಪೊಲಿಯಾ ಆಪುಜಿ ಡಾಕ್ಟ್ರೆ ಆಪುಜಿ ಎಂಕ್ ಎಲ್ಲ ಕಾಂಡೆ 5 ಗಂಟೆಗೆ ಒಂದು ಗೋಕರ್ಣಗೂ ಅಮ್ಮೇರ್ನ ಎಲ್ಲೂ ಮಾಡ್ರೆ ಅಂಚ ಬೋರಂಡು ಡಾಕ್ಟ್ರೆ ಒಂಜಿ ಬೇಗ ಮುಗಿತು ಬಿಡ್ಲಿ ಓ ಇರ್ನ ಅಮ್ಮೇರ್ ಸೈದರೆ ఒక జీవాడు పన ఎలుగొన రాపండి ఒన్యాన నీ ఆపరేషన్ మల్తు బిడ్లే డాక్టర్ ఇది అందాದ ಅಲ್ಪುನು ಸರಿ ಯಾನೆನ ಕಣ್ಣನೆಗೆ ಫೋನ್ ಮಲ್ಪೆ ಆರೆ ಹೆಲ್ಪ್ ಬರ್ಪೆರೆ ತೂಪೆ ಓ ಇರ್ನ ಕಣ್ಣನೆತಿ ಅಂದ ಒಂಜಿ ಡಾಕ್ಟರ್ ಒಂಜಿ ಕಣ್ಣನೆ ಬಂದಾಗ ಆರ್ಲೊಂಜಿ ಎಲ್ಲೆ ಮಟ್ಟದ ಡಾಕ್ಟರ್ ಅದು ಪರಿಯೋ ಒಂದು ಖಾಲಿ ಪತ್ತರೆ ಮಾತ್ರ ಆ ಪತ್ತರೆ ಮಾತ್ರ ಲೆಪ್ಪಿ ಒಂದು ಈ ರೈನೇಟ್ ಫಂಡರ್ ಓಲ ಮಲ್ಲ ಆಸ್ಪತ್ರೆ ದಾಂಡ ನೇನು 10 ದಿನ ತೂಯರ್ಬೋಡ ಹಲೋ ಓಲರಿಯೇ ಮುಲ್ಪ ಅಪೆಂಡಿಕ್ಸ್ ಒಂಜಿ ಪೇಷಂಟ್ ಬೈದಂಡ ಆಪರೇಷನ್ ನರ್ಸ್ ನೀ ರಜೆ ಪಾದೊಲಿಯೇ ಒಂಚೂರು ಹೆಲ್ಪ್ 1 ಗಂಟೆದ ಮಟ್ಟ ಬತ್ತು ಪೋಲೆ ಬರ್ಪರತೆ ಬೇಗ ಬಲ್ಲೆ ಬರ್ಪೆರ್ಗೆನಾ ಅಂದು ಬರ್ಪೆರ್ಗೆ ಒಂದು ಈರ್ ಪನ್ಲೆಕ್ಕ ಮಲ್ಲ ಮಲ್ಲ ಆಸ್ಪತ್ರೆ 10 ದಿನ ಪೇರಿ ಅಂಚ ಎಂಕುಲ್ ಆಪರೇಷನ್ ಮಲ್ಪ ಆರೆ ನೈತೆ ಖಂಡನೆ ಬರ್ಪೆರೆ ಅವೇ ಬೇಗ ಮುಗಿಪ್ಲೆ ಡಾಕ್ಟ್ರೆ ಬೇಗ ಮುಗಿಪ್ಲೆ ಡಾಕ್ಟ್ರೆ ಬೇಗ ಮುಗಿಪ್ಲೆ ಅಯ್ಯೋ ದೇವ್ರೆ ಡಾಕ್ಟ್ರೆ ಒಂದು ಸುರುತ ಆಪರೇಷನ್ ಡಾಕ್ಟ್ರೆ ಇರ್ನ ಅಂದಿ ಅಪೆಂಡಿಕ್ಸ್ ಅನ್ ಸುರುತ ಆಪರೇಷನ್ ಅಂಚ ಇರ್ ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಇರ್ ದಾಯ ಪೋಡಿನು ದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಡಾಕ್ಟ್ರೆ ಲಟ್ಟೆ ಜಾರನ ಡಾಕ್ಟ್ರೆ
ಐಕಿರ್ ತಾಯಿ ಪೋಡುನು ಯಾನ್ ಉಲ್ಲತ ಯಾನ್ ಕುಲ್ಲವೆ ಅಯ್ಯಯ್ಯೋ ಅಯ್ಯೋ ಅಯ್ಯೋ ಅಯ್ಯಪ್ಪ ಈರ್ತಾದೆ ಬೊಬ್ಬೆ ಪಾಡ್ನು ಯಾನ್ 50 ಜನ ಪೊಂಜೋಲೆನ್ ಪೆತ್ಪದೆ ಅಕುಲ್ ಸಮೇತ ಪೆತ್ಪನಗ ನಮ್ನೆ ಬೊಬ್ಬೆ ಪಾಡ್ದಿದ್ದೀರಿ ಈರ್ತಾಯ ಬೊಬ್ಬೆ ಪಾಡ್ನು ಡಾಕ್ಟ್ರೆ ಯಾನ್ ಲಟ್ಟೆ ಜಾರ್ನ ಬೊಬ್ಬೆ ವಾಡಿಯನ ಇಜ್ಜಿ ಲಟ್ಟೆ ಪಿರ ತಿಕ್ಕನ ಮಾತ್ರ ಬೊಬ್ಬೆ ವಾಡಿ ಅಂದು ಅಂಟಿ 50 ಜನ ಪೆದ್ದದಾರತ ಆ ಪೆದ್ದ ದಿನ ಪೊಂಜೇನು ಆ ಬಾಲೆ ದುಂಬೋಲುತ್ತು ನಾವುಲೆ ಕೊನ ದಿಲೆಗೆ ಬೊಬ್ಬೆ ಆಡಂದ ಸೈಪೇರಾಗುಲು ಈ ಒಂದು ಅಂಜೋ ಕೊದಂಬೆ ಪಾತಿರು ಅವಳು 15 ಕಿಲತ ಮಲ್ತ ಕಡಪಡ್ದೆ ಕೊಡು 3 ಕಿಲತ ಆರ್ಡರ್ ಉಂಡು ಯಾನ್ ರಪ್ಪ ಪತ್ವ ಕುತ್ವಿ ಡಾಕ್ಟ್ರೆ ಅರ್ನ ಬೊಕ್ಕ ಮಲ್ಪಲೆ ಡಾಕ್ಟ್ರೆ ಎಂಕೊಂಜೆಲ್ಲ ಕಾಂಡ 5 ಗಂಟೆಗೆ ಗೋಕರ್ನ ಬೋರಂಡು ಡಾಕ್ಟ್ರೆ ಆಮೇಲೆ ಎಲು ಮಾಡ್ರೆ ಒಂದು ಅರ್ನ ಬೊಕ್ಕ ಮಲ್ಪಲೆ ಇರ್ನ ಖಾನಾಗ ಒಂಜಿ ಬೋನ್ ಮಲ್ಪಲೆ ಮೇರೆ ಎನ್ನ ಕಂಡನೆ ಮೇರು ಹೂವು ಆಸ್ಪತ್ರೆ ಡಾಕ್ಟ್ರು ಮೇರು ಆರ್ ಹಾಸ್ಪಿಟಲ್ ಡಾಕ್ಟರ್ ಆರ್ನ ಕೋರ್ದ ಅಂಗಡಿ ಅವ್ನು ಬೋಟ್ ಒಂಜಿ 2 ಕಿಲೋ ಮನ್ಲೆ ಬೋಟ್ ಕಿಲೋ ಕೊಂಚ 10 ರೂಪಾಯಿ ಮಲ್ತ ಕೊರ್ಪೆ ಟೈಸನ್ ಉಂಡು ನಾರ್ಮಲ್ ಉಂಡು ಪೂರ ಕೊರಿ ಮೇರುತ್ತೆ ಡಾಕ್ಟರ್ ಅತ್ತ ಆಹಾ. ಅಯ್ಯೋ ದೇವ ಈರು ಚೆಪ್ಪುಲೆ ಇಂದೆ ಮೇರ್ನ ಬಂಜಿದ ರೋಮ ದೆಪ್ಪೊಡು ದಾಪಂಡ ಎಂಕ್ ಬಂಜಿ ಕುತ್ಪರೆ ಉಂಡು ಅಯ್ಯಯ್ಯೇ ರೋಮಗೆ ಪರ ಆತ ಮಂಡೆ ಚಾಲ್ ಮುಂದೆ ಇದ್ದೆ ಆ ಗ್ಯಾಸ್ ನೀರು ತೀದು ಗುಲು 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 ಕೊದ್ದೆ ಅದು ಮೇರೆ ಮುರ್ಕ ಗೆಪ್ಪುಗ ಒಕ್ಕಿಂಚ ಪೂಜೆ ಗುಂಡ ಪೂರ ರೋಮ ಓಪನ್ ಸ್ಕಿನ್ ಔಟ್ ಏ ಕೋರ್ದಂಗಡಿ ಇನ್ನ ಬ್ಯಾಂಕ್ ಗುಲ್ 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 ಗೊತ್ತಾತ ನೀರಿಗಿನ ಸ್ಕಿನ್ ಔಟ್ ಆಲ್ುಂಡ ಯಾನಿನ ಬಾಯ್ಲರ್ ಕೊರಿ ಮೇ ಏಯ್ ಈ ಪೂರ ಮುಟ್ರೆಜ್ಜಿ ಖಾಲಿ ಯಾರಿಗೆ ಹೆಲ್ಪ್ ಮಾತ್ರ ಕೊರ್ರೆ ಮಾತ್ರ ಅವು ಅಂಗಿ ಪೂರ ಪಾಡ್ಲೆ ಒಕ್ಕ ದೇವನ ನಮ್ಮ ರೋಮ ಪೂರ ಹಾಕೊಂಡ ಬೊಕ್ಕನೆ ಗೆಪ್ಪುಗ ಅವೇ ವರ ಸುರುಮಲ್ಪುಲೆ ಆ ಸುರು ಮಲ್ಪುಗ ತುಕ ಅಂಗಿ ಪಾಡ್ಲಿ ದೇವನಗ ಎಂಕಲ್ ಅಲ್ಪ ಮಸ್ತ್ ಕೋರಿದ ಆರ್ಡರ್ ಬತ್ತಂಡ ಎಂಕುಲ್ ಲಂಚನೆ ಈ ಕ್ಲೀನ್ ಮಲ್ಪುನ್ ಪೂರ ಕಟ್ಟದ ಬ್ಯಾಕ್ ಮಲ್ತ ಕೊರನನೆ ಅವರ ಕ್ಲೀನ್ ಮಲ್ತ ಬಿಡ್ಪುಂಡ ಅಡಿಗೆ ಡಾಕ್ಟ್ರೆ ವರ ಓಲ್ ಮಾರ್ಕ್ ಮಲ್ಪುನ ನೋಡವ್ರ ಮಲ್ತೊಲ್ಲೆ ಡಾಕ್ಟ್ರೆ ವರ ಲೇಟ್ ಆಪುನ ಎಂಕ್ ಇಂದೆ ಆರ್ನ ರೋಮ ದೆಪ್ಪುಲೆ ಮಾರ್ಕ್ ಮಲ್ಪರೆ ಉಂಡು ಅಯ್ಯೋ ಮಾರ್ಕ್ ಮಲ್ಪರ ಆತ ಟೆನ್ಷನ್ ಮಲ್ಪೊಂದೇಗು ಒಂಜಿ ನೂಲ್ ಬತ್ತಲ್ಲ ಒಂಜಿ ಸೆಲ್ಲನ್ ಪೊಡಿ ಮಲ್ತಾಯ್ತ ಕಪ್ಪುದ ಪೊಡಿನ ಪುರ ಕಿಂಚ ಪೂಜಿಗ ಓಕೆ ಆನಿಂಚ ತಿರ್ತಿಡ್ ಬರ್ತವೆ ಮಿತ್ತಿಡ್ ಬರ್ತವೆ ಅಡಿಗೆ ಮಾರ್ಕ್ ಹಾಪುನ್ ಕುತ್ಪರೆ ಸುರುವೆ ಬೊಕ್ಕ ಕೋರ್ದಂಗಡಿ ಇನಮೆ ಸಲ್ಲು ನಿಂಚ ಕಲತ್ತದು ನೂಲುಡು ಮುರ್ಕಾದಿನ ಈನಮಿ ಮಲಯಾಳದಾಗ ನೋಟು ಮರ ಗುತ್ಪರೆತ್ತಾನೆ ಓಯ್ ವರ ಕುತ್ಪುಲೆ ವರ ಬಕ್ಕಾಡ್ತಾ ಕುತ್ಬಿಡದೆ ಅಯ್ಯೋ ಇನಮೆ ಕೆನ ನೀನು ಅಲಾಲ್ ಚಿಕನ್ ಮಲ್ಪುನಮೆ ಈ ಕೈತು ಗೊತ್ತೇ ಮರ್ಲಮೆ ನಿಕ್ಕು ಅಂಗಿ ಮಾಡು ಅಂಗಿಗೆ ಪೋಡ್ತೇ ನಿಗಲ್ಲ ಇನ್ನೂ ಆಪರೇಷನ್ ನಿನಗೆ ಎಂಕ್ ಲೇಟ್ ಆಪುನ ಅಂಗಿಗೆ ಪುನಃ ಅದು ಕುರ್ಸೊತ್ತಿಜ್ಜಿ ಅಡಿಗೆ ಒಂದಾದ ಕುರ್ಪು ಮಾರೈತಿ ಕುತ್ಪುಗ ಡಾಕ್ಟ್ರೆ ಒಂಜಿ ಎನ್ನ ಮತಿ ತೆಪ್ಪಲೆ ಡಾಕ್ಟ್ರೆ ಒಂಜಿ ಮರ ಕಟ್ಟು ಒಂಜಿ ಇಂಜೆಕ್ಷನ್ ಕೊರ್ಲೆ ಡಾಕ್ಟ್ರೆ ಇಂದೆ ಅರೆ ಒಂಚೂರು ಪತ್ತಲೆ ಇಂಜಂಗ್ ಬರ್ತಾರ ಅಪ್ಪಜಿ ಎಂಕ್ ಕೋರಿ ಬತ್ತದ ಅಭ್ಯಾಸ ಆತನ ಆ ಜನ ಕೋರಿದಕ್ಕ ಕುಳ್ಳ ಮಾತ್ರ ಅನ್ ಬತ್ತು ಇಂದೆ ಒಂಚೂರು ಕೋರಿದ ಲೆಕ್ಕ ಕುಲ್ಲೆ ಏನೇ ಕೋರಿದಲ್ಲ ಕකුල් ಮರ್ಲೆ ಎಂಕ್ ಕುಳ್ಳು ಜರ ಎಂಕ್ ಲೇಟ್ ಆಪುನೆ ಅಂಬೋಪೆ ಕೋರ್ದಂಗಡಿ ಬಲ ಕುಲ್ವೆ ಯಾಂಬತ್ತಜ್ಜಿ ಆ ಜನ ಸೈತಿನ ಕೋರಿದಕ್ಕ ಮನ್ಪನ್ನೆ ಗುಳ್ಳ ಎಂಕ್ 3 ವಾರ ಕೂಡ ಬರ್ತಾರೆ ಬೊಕ್ಕ ಎಂಕಲ್ನ ಕೋರ್ಲು ಪುರ ಕೊಕ್ಕೊ ಅನ್ಪ ಇಂದೆ ಆರ್ ಕೋರ್ದ ಅಂಗಡಿ ಡುಪ್ಪುನತೆ ಅಂಚಾರೆ ಕವ್ವೆ ಅಭ್ಯಾಸ ಆತನು ಒಂಚೂರು ಕೊಕ್ಕೊ ಈನೇ ಕೊಕ್ಕೊ ಮಾಡ್ರೆ ಹೆಂಗ್ ಮರ್ಲೆ ಕೊಕ್ಕೊ ಅಂದ ಅನ್ಪು ಜನ ಯಾಂಬೋಪೆ ಮರ ಕಟ್ಟಂಡ ಹಾ ಸರಿ ಒಂಜಿ ನಿಮಿಷ ಡಾಕ್ಟ್ರೆ ಹಾ ಅವಿನ ಮಲ್ತೀನಿ ಡಾಕ್ಟ್ರೆ ಅವು ಸೆಲ್ಫಿ ದೆತ್ತೀನಿ ದಾಪಂಡ ಯಾನ್ ಲಾರ್ಲ ಒಟ್ಟಾದ ಫಸ್ಟ್ ಟೈಮ್ ಆಪರೇಷನ್ ಮಲ್ಪುನು ಅಂಚ ಫೇಸ್ಬುಕ್ ಅಪ್ಡೇಟ್ ಮಲ್ಪರೆ ಫಸ್ಟ್ ಟೈಮ್ ಆಪರೇಷನ್ ವಿತ್ ಮೈ ಹಬ್ಬಿ ಎಲ್ಲ ಜೈತಾರಿ ಕೋರ್ದ ಅಂಗಡಿ ಬರೋಡು ತಾಯಿಗೆ ನಮ್ಮ ಕೋರಿ ಒಟ್ಟು ಮಲ್ಪುನ ಒಂಜಿಗೆ ಎತ್ತು ಡಾಕ್ಟ್ರೆ ನಮ್ಮ ಟಿವಿ ಲೈವ್ ಕೊಲೆ ಡಾಕ್ಟ್ರೆ ಇಡೀ ಊರ್ ತಗೊಳ್ತು ಅಯ್ಯೋ ದೇವರೇ ಹೊರ ಸುರು ಮಲ್ಪ್ಲೆ ಇಂದೆ ಅವು ಎಲ್ಲೇ ಬಿಸತಿ ಒಂಡಿಯೇ ಓ ಎಂಕ್ ನಿಂಡ ಪಂಡ್ರೆ ಮಾತ್ರ ಪೋಯ್ನಿ ಮೊನ್ನೊಂಜಿ 300 ಜನ ಪಾರ್ಟಿಗೆ ಅವನಿ ಲೆಗ್ ಪೀಸ್ ಚಿಕನ್ ಆರ್ಡರ್ ಇತ್ತನತ ಅವೇನ್ ರೌಂಡ್ ಕುತ್ಪರೆ ನಿನ್ನ ಆಪರೇಷನ್ ಎಡ್ಡೆ ಹಾಪುಂಡು ಬಂದು ಅವೇನ್ ಪತ್ತ ಹೋಗ್ತೀನಿ ನಾನು ಅವು ಇತ್ತು ಅಂಗಟ್ಟಿ ಉಂಡತ್ತ ಅವಳು ಅಯ್ಯೋ ಅಂಚಂಡಿ ಇತ್ತದಾದ ಅಲ್ಪುನು ಐಕಿದೆ ಟೆನ್ಷನ್ ಮಲ್ಪುಂಡು ಯಾನ್ ಡೈಲಿ ಯೂಸ್ ಮಲ್ಪುಂಡು ಮಲ್ಲ ಬರ್ತೇನೆ ಬತ್ತಾರ
ಕೋರ್ದಂಗಡಿ ಇದಲ್ಲ ನಿನ್ನ ಐಟಮ್ ದಾಲ ಬರ್ತಿ ಡಾಕ್ಟ್ರೆ ತಿರ್ನ ಬಟ್ಟೆ ಬಿಸತ್ತೆ ಅನ್ನೋ ಮಲ್ಲೆ ಐಟೇ ಕುತ್ತದು ಒಂಜಿ ಆಪರೇಷನ್ ಮಲ್ಪ್ಲೆ ಡಾಕ್ಟ್ರೆ ಎನ್ನ ಮೇರ್ನ ಎಲು ಬೋಬ್ಗೆ ದೇವರ ಅಯ್ಯೋ ಏನು ಮರ ಸೇಮ್ ಕೋರ್ದೆ ಲಕ್ಕದಿ ಅವಳು ತುಲ್ಲ ಟಂಕ ಪಲ್ಯ ಅವಳು ಲಿವರ್ ಮಿತ್ತೊಂಜಿ ಕೆಂಪುದ ತೆಮ್ಮನ ಅಯ್ಯೋ ಗಂಟೆ ತಂದೆ ಗಂಟೆ ಪತ್ತೆರಾಂಗಿ ಪತ್ತರಂಡ ಅಪ್ಪನಿತ್ತೆ ಚಾ ಕುಂತಾಗ ನನ್ನ ಚಾ ಬರ್ದು ತುಂಬ ఈయనమ్మే చాకుంటారు ఈయనమ్మే ఉంది ఈయన బొంబాయి బస్ అమ్మెందు ఏ ఆపరేషన్ మల్పలే బొక్క చాపర్లే నీకు సచ్చివీర వల్ల ಏ ಇನ್ನದೆ ಅವು ನಮ್ಮ ತಂಕದೈತ ಮಿತ್ತುಡೊಂಜಿ ಪಚ್ಚದೊಂಡತ ಅವಿನ ಕೈಪೇನ ಎಂಕಲ ಕೋರಿಡವು ಕೈಪೆಂದು ಪುನ್ ಎಂಕಲ ಅವು ಮಾಸೋಡ್ದು ಮುಗೆತ್ತು ಉಡುಪು ಜಿನ ಮಾಸಾಲಾಪುನ್ ಯಾನು ಕೈಪೆಗೆ ಪುನ ಹಿಂದೆ ಮೂಲು ಗ್ಯಾಸ್ ಪೈಪ್ ಹೊಟ್ಟೆ ಅದು ನೀಕೆ ಜಾತನ್ ದಾದಳಲ್ಲಿ ಕೊರ್ಲೆ ಕಟ್ರೆ ಈನ ಉಂಡದೆ ಮೂಲ ದಾಳೈತಿ ಕೊರ್ರೆ ತಿಕ್ಕಳ ಕೊರ್ಲೆ ಅವರ ನಂಗಿನ ಮಾರೇ ಕೊರ್ಲೆ ಬೇಗ దాని కోపన దాని లక్కడువన దాని పంజిద కన్ను తూతియా నీకు సాయిపోతే నాయి నిన్న నిత్య అదే అన్నా తిను సై తింది అమ్మ అమ్మ కోర్త అంಗಡಿ ಅವು ಅವು ಅರೆಗೊಂಜಿ ಒಂದು ಕಟ್ರೆ ದಾದ ಕೊರ್ನೆಮ್ಮ ಅವು ಪೈಪುಗೆ ದಾದಮ್ಮ ಕೊರ್ನಿ ಕಟ್ರೆ ಅವು ನರ ಅವು ಕರ್ಲ್ ಓಯ್ ಓಯ್ ಆಡ ಮೋನೆ ಕೈಗೆ ಎತ್ತದ ಬಾತಾರೆ ಬರಲಿ ಮೋನೆ ಕೈಗೆ ಪುಂಬೆ ಹೆಚ್ಚಿನ ಕೊರ್ನೆ ಸರಿ ಬಂದೆ ಅವು ಕರ್ಲದೊಂದು ಎಕ್ಸ್ಟ್ರಾ ಪೀಸ್ ಇತ್ತಿಂಡಿ ಅವು ಬೊಕ್ಕಲ ದಕ್ಕುಲನೇ ಅವು ಹಂಗೆ ದಕ್ಕಿ ನಾನು ಜಾಸ್ತಿ ಅಮ್ಮ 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 ಅವು ನಾಯಿಗಿನ ದಕ್ಕಿನಮ್ಮ ನಾಯಿಗಿನ ದಕ್ಕಿನಿ ಆಡ ಮೋನೆ ಕೈಗೆ ಎತ್ತು ಬಾತಾರೆ ಬನ್ನಿ ಮೋನೆ ಕೈಗೆ ಬರಲಿ ದಾದನ್ ಸರಿ ಬಂದೆ ಅವು ಒಂಜಿ ಎಕ್ಸ್ಟ್ರಾ ಎತ್ತಿನ ರಡ್ಡೆತ್ತಿನ ಒಂಜಿ ತಂಗ ಪೀಸ್ ದಕ್ಕಿನಿ ಹೋಗಿ ನಾವು ಕೋಪುಣ ನಾಯಿ ಸೈಪುಣ ತಿನ್ನಿ ಆಯ್ತಾ ಡಾಕ್ಟ್ರೆ ಈ ನನ್ನ ಮುಲ್ತಿರ್ದು ಪೋರ್ತಿ ಡಾಕ್ಟ್ರೆ ಈ ರಾಯ್ ಅಂಚು ಬೇಡ ಹುಲಾಯ್ತು ನಾ ಪೂರ ಖಾಲಿ ಮಲ್ತು ಬಿಡ್ತೆ ಡಾಕ್ಟ್ರೆ ಖಾಲಿ ಮಲ್ತು ಬಿಡ್ತೆ ಅಯ್ಯೋ ಡಾಕ್ಟ್ರೆ ಒಂಜಿ ಮಿನಿಟ್ ಅವು ತಿರ್ತುಡು ಒಂಜಿ ರಡ್ ರೌಂಡ್ ಉಂಡತ ಹೌದಾತ ಮರ ಡಾಕ್ಟ್ರೆ ಡಾಕ್ಟ್ರೆ ಅವು ರೌಂಡ್ ದ ಎಂಕ್ ಬೋರ್ಡ್ ಬಲ್ಲೆ ಡಾಕ್ಟ್ರೆ ರಡ್ಲ ಬೋರ್ಡು ಅವು ಮೋಸ್ಟ್ಲಿ ಕಿಡ್ನಿ ಅದು ಪೋಡು ಕಿಡ್ನಿ ಐತೆ ಒಂಜಿ ಎಕ್ಸ್ಟ್ರಾ ಅಂದ್ ಗೆತ್ತು ಬಿದಾಯ್ ದಕ್ಕುವೆ ಗೊತ್ತು ಡಾಕ್ಟ್ರೆ ಹೊರ ಸುರು ಬಲ್ಪ್ಲೆ ಡಾಕ್ಟ್ರೆ ನೀರ್ ಚಾ ಬರ್ಲಿ ಅವು ಫ್ರೆಶ್ ಅಯ್ಯೋ ಒಂಜಿ ರಸಗುಲ್ಲಾಯ್ ಪೂರ್ನು ಎಂಕಿರ್ ನಮಗೆ ಧೈರ್ಯ ಉಂಡ ಉಪ್ಪು ಪಡ್ಬೇಕಾಗೆ ಅದೇ ಇದೆ ನಮ್ಮ ಚಾ ಪರಿ ಕೂಡ್ಲೆ ಒಂಜಿ ಮೇಯ್ತ ಮುಗಿಪೋಡು ಚಾ ಪರ್ದ ಆಯ್ ಕೂಡ್ಲೆ ಒನ್ನ ಸುಡ್ದು ಮುಕ್ಕುಡು ಒಂಜಿ ಮೇಯ್ತ ಮುಗಿಪೋಡು ಏನಂಬೆ ಚಾ ಪಾರ್ದಾಯ್ ಕೂಡಲೇ ಒಂಜಿ ಮೇಂತ ಮುಗಿತದೆ ಒನಸಾಯಿ ಕೂಡಲೇ ಕುಡಂಜಿ ಮೇಂತ ಮುಗಿಪರ ಏನಂಬೆ ಈನ ಟಿಲ್ಲಾರ್ ಬತ್ತೊಂದು ಎನ್ನ ಕಂಡದ ಪರ ವೈದಿನಬೆ ಅಯ್ಯೋ ದೇವರ ಲೇ ನಿಗುಲಂಗೆ ನಾನು ಆಪರೇಷನ್ ಮಲ್ಪರ ಕುಲ್ಲ ನಿಗುಲು ಇರುವೇರ ಆರಾಮುಡು ಚಾ ಬರಂದಿಲ್ಲರತೆ ಯಾಂದಾದ ಮಲ್ಪುನ್ ಮಾರ ಕರೆಕ್ಟ್ ಅರೆ ಟೈಮ್ ಪಾಸ್ ಅಲ್ಲ ಬೋಡತ್ತ ಎಂತು ಆಪರೇಷನ್ ಮಧ್ಯಾಹ್ನ ಒನಸಿಗೆ ನಿಕ್ಕದಲ್ಲಿ ತಯಾರು ಮಲ್ಪರ ಆಪುನ ಅದ ಮುಟ್ಟ ಒಂಜಿ ನೀರಲ್ಲಿ ಎರಡು ಚುಲ್ಲಕ್ಕರ ಕೈಟ್ ಕೊರ ಟೈಮ್ ಪಾಸ್ ಕಣ್ಣಿ ಮಿರದವೇ ಒಂಜಿ ನಾಲ್ ಬಂಗುಡೆ ಹತ್ತಿನ ಕೊನ ಮಾಡಲಮೆ ಮಂಡೆಗೆ ಎತ್ತಿ ರೆಡಿ ಮಾಡ್ತಿದ್ದೆ ಕಣ್ಣಿ ಮಿರ ಅಯ್ಯೋ ದೇವ ಅಯ್ಯೋ ಅಯ್ಯೋ ಅತ್ತೆ ಎಂತಿನೇ ನಾನು ಆಪರೇಷನ್ ಮಲ್ಪನಾಡ ನೀರಲ್ಲಿ ರಚ್ಚಿದೆ ಪೋರತೆ ನಿಗುಲು ತಯ್ಯಾಡ ఆయన పిలి కన్నుడుతూ అనలాక తిన్పుంతులే ఆయనతో నాకు ఆపరేషన్ మల్పర వైద్యుల కల్లేనా ముందు కంగద ముద్దలు తెప్పర వైద్యుల కల్లే అదే ఈరు డాక్టరు ఆయ కోరిదంగటి మాతకొచ్చిని నీకెళ్ళ ఎంటే లింక్ అయిని ಎಂಕ್ಲ ಅರೆಗ್ಲ ಲವ್ ಆಯ್ನಿಯೇ ಅಂದ್ ಯಾನ್ ಕಾಲೇಜ್ ಪೋಂದಿಪ್ಪುನ ಪೊರ್ತುಗು ಎನ್ನ ಪಲ್ದಿಗ್ ಮದ್ಮೆದ ರಿಸೆಪ್ಷನ್ಗ್ ಅರ್ನ ಅಮ್ಮೇರ್ನ ಅಂಗಡಿದೆ ಕೋರಿಗ್ ಪತ್ತೊಂಬ ಬತ್ತೀನಿ ಅವಳ 30 ಕಿಲೋ ಎನ್ನ ಅಮ್ಮೇರ್ ಮಸ್ತ್ ಪಾಪ ಅಡ ಕಾಸಿದ್ದುಜಿ ಅಂಚಾರು ತಿಂಗಳು ಒಂಜೊಂಜಿ ಸಾವಿರದ ಲೆಕ್ಕ ಕಾಸು ಬೂಟವ್ರೆ ಆ ಕಾಸಿನ ಕೊರತು ಏನನ್ನಾರ್ನ ಅಂಗಡಿ ಕಡಪುಡೊಂದಿತ್ತೇರೆ ಅಂಚ 30 ತಿಂಗಳು ಯಾನಾರ್ನ ಅಂಗಡಿಗೆ ಪೋದು ಎಂಕ್ಲ ಅರೆಗ್ಲ ಲವ್ ಆಯ್ನಿಯೇ ಅವ್ರ ಲವ್ತ ದಿನಕ್ಕೂ ಎನ್ನನಗ ಏತು ಖುಷಿ ಆಪುಂಡು ಏತು ಜಾಲಿ ಆಪುಂಡು
ದಿನ ಪೊಯ್ಯಡಿ ನಾವು ಮಂಗಲ ಇನಿ ಮಸ್ತ್ ಮೂಡುಡುಲ್ಲಾರು ಆಂಡ ಇರೇಗ ಕೋರ್ಲನ ಮೆತ್ತಿತ್ತಿನ ಪ್ರೀತಿ ಎನ್ನ ಮಿತ್ತು ಚೂರ್ಲ ಇಜ್ಜಿ ಎಂಗ್ ನಮ್ಮ ಕೋರೆ ಬೇತತ್ ಈ ಬೇತತ್ ಮೂಕೆ ಒಟ್ಟಿಗೆ ಉಂಡೆಂಗ್ ಅಣ್ಣನ ಪುಂಡನಿಕ್ ನಮ್ಮ ಕಾಲೇಜ್ ಎದುರ್ದ ಮರಾಠ್ ಯಾ ನಿಕ್ಕೋಸ್ಕರ ದಾದಂದ ಕೆತ್ತದ ಬರತ್ತೆ ಆದಾಗ ನೆನಪುಂಡನಿಕ್ ದಾದ ಐ ಲವ್ ಯು ಆತೇನ ಯಾನ್ ಮನದಾನಿ ಬತ್ತಿದ ಅಲ್ಪ ದಾದ ಬರುತ್ತೆ ನೀರೇ ಗೊತ್ತುಂಡ ದಾದ ಇಂಚಿ ಬರ್ಲೆ ಐ ಲವ್ ಯು ಏನೇ ನಿಗುಲಿರುವರು ಸೇರ್ದಿನ ಮೂಲ ಬ್ರಹ್ಮಕಲಸದ ಬ್ಯಾನರ್ ವರೆ ಆಯನ್ನು ಐ ಲವ್ ಯು ಬರೇ ಇದಕ್ಕೆ ಅದೇಗೆ ಟೂ ಸೇರ್ಸಾದಲ್ಲಿ ಕೂಡ ಈರಿನೇ ತಿರ್ತಾರೆ ಐ ಲವ್ ಯು ಟೂ ಒಂದು ಮನೆ ಅದು ಮಲ್ಲಜ್ಜಿ ಹೆಂಗು ತಂದ್ರಜ್ಜಿ ಎನ್ನ ಮರ ಕಾಟದ ಹೆಂಗದಲ್ಲ ಗೊತ್ತಾವ್ಜಿ ಆನ ಒಂಜಿ ಹೆಂಗ್ ಖುಷಿ ದೇಪನ್ನ ನಿಗುಲು ಒಂಜಿ ಖುಷಿ ಇಟ್ಟಿಸ್ತಾರತ್ತ ಅವು ಹೆಂಗ್ ಖುಷಿ ನಾವೇ ಒಂಜಿ ಡಾಕ್ಟ್ರ್ ಏನ್ ಪಾಠ ಹೊಡೋದು ನನ್ನ ಏನ್ ಕಾತ್ ಪೊಡಿ ಮಲ್ತಂಬೆ ಏನ ಕಾಸು ಪುಡಿ ಮಲ್ಪುರು 6-10 ವರ್ಷ ಏತು ಸಲ ಹೋಟೆಲ್ ಲೆತನ್ ಪೋಪೆತ್ ಒಂಜಿ ಸಲ ಅಂದಲ್ಲ ಅಲ್ಲಿ ಬಿಲ್ ಕೊಡ್ತೀರ ಕೇಂದ್ರೆ ಒಂಜಿ ಥರ್ಡ್ ಪಾರ್ಟಿ ಎದುರು ಎಂಕ್ ಚಲ್ಲ ಮಲ್ಪುನದೆ ಎಂಕ್ ಚಾಗೆತ್ತು ಕೊಡ್ತಿ ಏತ್ ಖರ್ಚು ಮಾಡ್ದದೆ 1 ಸಾವಿರ 2 ಸಾವಿರ 3 ಸಾವಿರ 4 ಸಾವಿರ 5 ಸಾವಿರ 6 ಖರ್ಚು ಮಾಡ್ದನ 5 ಸಾವಿರ ಖರ್ಚು ಮಾಡ್ದನ ಓರ್ದ ಅಂಗಡ್ದಾನ ಗೆತ್ತನು ನಿನ್ನ ಅಡಪುಂಟು ಅಮ್ಮ ಅಮ್ಮ ಕೋರ್ದಂಗಡಿ ಅವು ಈ ನೋಟುకు ಪಸೆಕ್ ದಾದ ನೋಟು ಪಸೆಕ್ ದಾದ ಅಯ್ಯೋ ಆಡ ಬಾಯಿ ಕೈಗೆ ಬರಲ್ಲ ಸರಿ ಬನ್ನದಲ್ಲಿ ದಾದನ್ ಸರಿ ಪನ್ಲೆ ಅವು ತಿರ್ತು ಬುರ್ದಿನ ವೇಸ್ಟ್ ನೆತ್ತಿರ ಮಾರ ಅಯ್ಯೋ ಅವು ಬಕ್ಕಂಡಲ್ಲ ನಮ್ಮ ದಕ್ಕರಿಗೆ ಇರಿ ಫೋನ್ ಮಾಡ್ತೇನೆ ಫೋನ್ ಹಲೋ ಹಲೋ ನಮಸ್ತೆ ಸರ್ ನಮಸ್ತೆ. ಐಡಿಯಾದಿಂದ ಕರೆ ಮಾಡ್ತಾ ಇದ್ದೇನೆ ನಿಮ್ ಜೊತೆ ಒಂದು 5 ನಿಮಿಷ ಮಾತಾಡ್ಬೋದಾ ಸರ್ ಅಮ್ಮ ದಾನಿ ಪಾತಾರಮ್ಮ 4 ಗಂಟೆ ಚಾ ಕುಂತಾಂಡು 5 ಮಿತ್ತಮ್ಮ ಪಾತಾರಲಮ್ಮ 5 ನಿಮಿಷದ ತಿಂಗಳಿಗೆ 500 GB ಫ್ರೀ ಇರೋ ಇಂಟರ್ನೆಟ್ ಆಫರ್ ಇದೆ ನಿಮ್ ಜೊತೆ ಒಂದು 5 ನಿಮಿಷ ಮಾತಾಡ್ಬೋದಾ ಸರ್ 500 GB ಒಂಜಿ ತಿಂಗಳು ಬತ್ತೊಂದು ನಾನು ಒಂಜಿ ದಿನ ಬತ್ಕುನೇ ಬಂಗಮ್ಮ ಎಂಕ್ ಬೇಗಮ್ಮ ಒಂಜಿ ತಿಂಗಳು ಅಯ್ಯೋ ದಿಲಮೆ ಬಾನು ಪಕ್ಕದ ಏ ಸೈತ್ ಪೋತ್ತೆಗ್ಲೆ ಮಾರ್ಲೆ ಯಾನೊಂಜಿ ಕಮ್ಮಿಡಾಪುಂಡು ಮಲ್ಲ ಆಸ್ಪತ್ರೆ ಪತ್ತ ತಿನ್ಪೇರಂದು ಯಾನಿದೆ ಬತ್ತೆ ಆನ ನಿಗುಲ್ ಇರುವೇರು ಕಣನೆ ಮುಡಿಯತಿ ಸೇರ್ದಿ ಅನ್ನ ಟೇಬಲ್ ದೀದ್ ಪೆಲಕಾಯಿ ಬಿಚ್ಚಾಲಕ್ಕ ಕುತ್ತು ತಿನ್ನಾರ ತಂದೆ ಸಣ್ಣಿ ಬಿರ್ರೆ ಎಂಕ್ ಪೊರ್ಚಿತ್ತಿರು ಇತ್ತೆ ಗೊತ್ತಾಂಡು ನಮ್ಮ ಯಾಪಲ ಒಂಜಿ ಜೀವದ ವಿಷಯ ಬರ್ನಾಗ ಒಂಜಿ 4 ಗಂಟೆ ಕೇನೋಡು ಇತ್ತೆ ಗೊತ್ತಾಂಡು ಯಾಪಲ ಗೊತ್ತಾಡದ ಪಕಡೆ ಗೊತ್ತಾ ಅಂತ ಹೋದು ಕಮ್ಮಿಡಾಪುಂಡು ಒಟ್ಟಾರೆ ಬರಬಲ್ಲಿ ಆನ ಹಿಂಗ ಇನಿ ಗೊತ್ತಾಂಡು ಯಾಪಲ ಒಂದು ಕಾಸ್ಟ್ಲಿದ ಐಟಮ್ ಯಾಪಲ ಸುಲಭತ್ತಿ ಯಾಪಲ ಕಮ್ಮಿದ ಐಟಮ್ ಯಾಪಲ ನಮ್ಗೆ ಲಾಭ ನಿನ್ನೋಡು ಅತಿ ನಮಸ್ಕಾರ ನಿಗಲ ಸಾವತ್ತು ಬಿಡು ಬಿಡ್ಲೆ ನಿನ್ನ ಕೈ ಬಾಂಡ್ ಬರ್ತಿ ಯಾನು ನೀನು ಚಪ್ಪಲ್ದಂಗ ಅರ್ದ ಪೊಲ್ಲ ಅದು ಸ್ಟಿಚ್ ಮಾಡ್ಬಾಗ ನಿಗಲ ಸಾವತ್ತು ಒಂದು ಪ್ರಶಂಸ ಬಹುಶಃ ನೆಕ್ಕಾತ್ರನೇ ಮೂಜಿ ವರ್ಷೋಡ್ಲ ಸುರುತೆ ನಮಗೆ ದಿನಿ ಖುಷಿ ಆತನಂದಾಂಡ ಮತಿ ತಪ್ಪ ಒಂದೆಲ್ಲ ಜೀವನ ಕುದುಪು ನಂಜು ಸುರುತ್ತ ವೈದ್ಯರೇ ನಿಂತು ಒಂದಲ್ಲ ಐಕ ವೈದ್ಯರು ಹಿಡಿದ ಸುರುಮಲ್ಪೆ ಇಂಚೆಲ್ಲ ಸಾಧ್ಯ ಉಂಡ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಪ್ರಶಂಸೆ ಬಣ್ಣ ನೆಕ್ಕಿ ಬಂದ್ಬಿಡಿ ಬೂರ್ದು 15 ನಿಮಿಷ ಬೂರ್ದು ತೆಲ್ತಾ ಇಕ್ಲಿ ಪ್ರತಿ ಒಂದು ಇಂಚಿನ ಒಂಜಿ ಆಪರೇಷನ್ ಟೇಬಲ್ ಎಲ್ಲ ಈತ ಕಾಮಿಡಿ ಬರ್ಪುಂಡ ಐಕ್ ತಕ್ಕ ಈ ಕೋರ್ದ ಅಂಗಡಿದ ಸಿಮಿಲಾರಿಟಿ ಕನತೊಂದು ಈ ಪೆದ್ದುನ ಸಿಮಿಲಾರಿಟಿ ಒಂಜಿ ಪೇಷಂಟ್ಗೆ ಅಪೆಂಡಿಕ್ಸ್ ಕನತದ್ದು ಐಟಿಲ್ಲ ಅವ್ನು ನಾಯಿಗೆ ಮಾಡೋದು ಕಾಲ್ಗಂಟೆ ತೆಲ್ತು ಸಾಕಾಡು ಪ್ರಸನ್ನ ಸದ್ಯ ಹ್ಯಾಟ್ಸ್ ಆಫ್ ಫ್ಯಾಂಟಾಸ್ಟಿಕ್ ಅಣ್ಣ ಸೂಪರ್ ಕಾನ್ಸೆಪ್ಟೇ ಸೂಪರ್ ಇವಡೆ ಫುಲ್ ಕಾಮಿಡಿ ಐತೊಟ್ಟಿಗೆ ಅದರ ಮ್ಯೂಸಿಕ್ ಸೆನ್ಸ್ ಬುಕ್ಕ ಸೌಂಡ್ ಎಫೆಕ್ಟ್ ಸೂಪರ್ ಅದನ್ನ ಒಬ್ಬರು ಟೋಟಲ್ ಸೂಪರ್ ಕಾನ್ಸೆಪ್ಟ್ ಸೂಪರ್ ಥ್ಯಾಂಕ್ ಯು ಸೂರಜ್ ಮಲ್ಲಕನೆ ಮ್ಯೂಸಿಕ್ ಸಂಗೀತ ಇಜ್ಜಿಂದನ ಪ್ರಶಂಸೆ ಪೂರ್ಣ ಆಪುಜಿ ದೈದಿದೆ ಶರತ್ ಅವ್ರ ಬೆಲೆ ವೆಲ್ಕಮ್ ಬ್ಯಾಕ್ ಮಸ್ತ್ ಖುಷಿ ಆಪ ನಿಖಿಲ್ ಸ್ಟೇಜ್ ಇರ್ತದು ಜನಕ್ಲ ನಿಖಿಲಿನ ಕಾತೊಂದು ಉಪ್ಪೇರು ನಿಖಿಲಿಗೆ ಒಂಜಿ ಎನ್ಪೋಯ್ಸಸ್ಲೆ ಪಂತೆ ನಿಖಿಲಿಗೆ ಸೊ ದಿಸ್ ಟೈಮ್ ನಿಖಿಲ್ ಬತ್ತಿ ಜನಕ್ಲೆ ಮಸ್ತ್ ಖುಷಿ ಅವು ಪರ್ಫಾರ್ಮೆನ್ಸ್ ವಿಷಯದೆಲ್ಲ ಪಂಡ್ರೆ ಅಗತ್ಯ ನಿಖಿಲ್ನ ಸೇಮ್ ಲೆವೆಲ್ ಬೈದಾರೆ ನಿಖಿಲು ಯಾನ್ ಒಂಜಿ ಏಪಲ್ ಏನು ನಿಖಿಲ್ ಏಪಲ್ ಒಂಜಿ ಪರ್ಫಾರ್ಮೆನ್ಸ್ ಬಂದಾಗ ಯಾನ್ ಸುಮಾರು ಜನಕ್ಲ
ಏನು ಹಾಕ್ಲಿಕ್ಕೆ ನಿಖಿಲ್ ಎಕ್ಸಾಂಪಲ್ ಕೊಡ್ತಾರೆ. ನಿಖಿಲ್ನ ಒಂದೇ ಪರ್ಫಾರ್ಮೆನ್ಸ್ ಏಪಲ್ಲ ಲೆವೆಲ್ ಕಮ್ಮಿ ಆಪುಜು ಒಂದೇ ಲೆವೆಲ್ ಬೋಪುಂಜಿ ಮಿತ್ತು ಬೋಪುಂಡು ಅವು ದಾಯಿಗಂಚ ಆಪಿನಿಂದ ಬಾಕಿ ಟೀಮ್ದ ನಿಖಿಲಿನ ತೂದು ಕಲ್ಪುಜೇರು ಅವು ಹೆಂಗೆ ಬೇಜಾರು ವಿಷಯ. ಒಂಜಿ 2 ಟೀಮ್ ಖಾಲಿ ನಿಖಿಲ ಲೆವೆಲ್ನಾಗ ಒಂಚೂರು ತಿರ್ತು ಒಂದಂಗೆ ದೀಪಕ್ ರೇಪುರ 2-3 ಟೀಮ್ ಖಾಲಿ ಕ್ಲೋಸ್ ಉಳ್ಳೆ ನಿಖಿಲ. ಬಾಕಿ ಸುಮಾರು ಟೀಮ್ ಹೊಸ ಟೀಮ್ ಈ ಸತ ಒಂಜಿ 15-20 ಟೀಮ್ ಹೊಸ ಟೀಮ್ ಬೈದನು ನಂಗೆ. ಮತ್ತು ಅಕ್ಲೆ ನಿಖಿಲಿನ ತೂದು ನಿಖಿಲ್ ಏತ್ ಬಂಗ ದೆಪ್ಪರ ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪರ ಜನಕ್ಕೂ ಏಪಲ ಪ್ರಶಂಸೆ ಬಾರಿ ಟಾಪ್ ಒಂದು ಅಕ್ಲೇನು ಮುಟ್ಟದ ಅಪ್ಪಜಿತ್ತು. ಮತ್ತು ದಯ ಮುಟ್ಟದ ಅಪ್ಪಜಿ ಅಕ್ಲು ಏನು ಜನಕ್ಕಳು ದಯ ಮುಟ್ಟದ ಅಪ್ಪಜಿ ನಿಖಲು ಈತ ಬಂಗದೆತ್ತದ ಪ್ರಾಕ್ಟೀಸ್ ಮಂತದ್ದು ಹೆಂಗೆ ಗೊತ್ತು ನಿಖಲಿಂಚೆ ಪ್ರಾಕ್ಟೀಸ್ ಅನ್ಬೋದು. ಒಂದು ಸ್ಕ್ರಿಪ್ಟಿಗೆ ಬಂದಲೆ ಈಜಿನ ಡೈಲಾಗಿಗೆ ಬಂದಲೆ ಮ್ಯೂಸಿಕ್ಗೆ ಬಂದಲೆ ನಿಖಲು ಈತ ಬಂಗದೆತ್ತದ ಈತ ಬಿಟ್ಟು ಬಾಯ್ತಾರೆ ಅವು ಜನಕ್ಕಳು ಬಾಕಿ ಊರ್ದಕ್ಕಳು ಕಲ್ಪಡು ಹೆಂಗೆ ಮಸ್ತ್ ಮನಸ್ಸುಂಡು. ಸೊ ಎನಿವೇ ಟುಡೇಸ್ ಪರ್ಫಾರ್ಮೆನ್ಸ್ ಇಸ್ ಮೈಂಡ್ ಬ್ಲೋಯಿಂಗ್. ಹೆಂಗೆ ಆಯ್ತು ಬೆಸ್ಟ್ ಜೋಕ್ ಐನಿ ಅವ್ನು ನಾಯಿಗಿರು ತುಂಡು ದಕ್ಕಿನ ಅದು ಸುಲ್ಲ ಮಾಡಿ ದಕ್ಕದಾರಿ ಸೂಪರ್. ಎವ್ರಿಥಿಂಗ್ ವಾಸ್ ಸೂಪರ್. I mean, everything was mind-blowing in fact. Mast ಖುಷಿ and Melvin also was superb. Prasamsa was superb. Sandeep ಇರಂಚು ತೋರಾತರು ಅಂಚೆ ಒಂಚು ಪನ್ನರ ಒಂಚು ಸ್ಲೋ ಆತ್ರಿ ಈ ಸರ್ತಿ ಕೋರಿದಂಗಡಿ ಬಾಡ್ನೇರ್ದು ಬೊಕ್ಕ ತೋರ and Balaji, I'm very happy Nicola team you all have become world famous. Bale Delpale because of Bale Delpale you have become world famous. Because of you Bale Delpale has become world famous. So 175 countries ಪ್ರಶಂಸೆ ಬಂದಾಗ ಜನಕ್ಕಳು ವೆಯ್ಟ್ ಒಂದು ತೂವರೆ ಅಂಚೆ ನಿಖಲ್ ಪರ್ಫಾರ್ಮೆನ್ಸ್ ಬಂದ್ಬರೆ ಬುಡ್ರೆಬಲ್ಲಿ ವೆರಿ ಹ್ಯಾಪಿ ಮಸ್ತ್ ಖುಷಿ ಅಂಡು ಎನ್ನ ಲೆಕ್ಕೋಡು ಇನ್ನಿ ನಿಖಲ್ನ ಪರ್ಫಾರ್ಮೆನ್ಸ್ ಇಡೀ ದಕ್ಷಿಣ ಕನ್ನಡ ಎಲ್ಲೇ ಟಿ ವಿ ತೂನಕ್ಕೆ ಹಾಕಲು ಭಾರಿ ಖುಷಿ ಆಪು ಎಲ್ ಆಫ್ ಕಮ್ ಬ್ಯಾಕ್. ವಿ ಆರ್ ವೆರಿ ಪ್ರೌಡ್ ಆಫ್ ಯು ಎಂಟೈರ್ ದಕ್ಷಿಣ ಕನ್ನಡ. ದ ವರ್ಲ್ಡ್ ಇಸ್ ಪ್ರೌಡ್ ಆಫ್ ಯು. ಥ್ಯಾಂಕ್ ಯು ವೆರಿ ಮಚ್. ಸೊಲ್ಮೇಲು ಬಂದಲೆ ಬಲೆ ತೆಲಿಪಲೆದ ಕಲಾವಿದರು ಮುಲ್ಪೋಡು ಸುರುಮಲ್ತಿರಂದಲ್ಲ ಇನಿ ಕಾಲಿ ಕುಟ್ಲ ಮಾತ್ರ ಅತ್ತು ನಮ್ಮ ತುಳುನಾಡು ಮಾತ್ರ ಅದು ಕರ್ನಾಟಕ ಮಾತ್ರ ಅತ್ತು ದೇಶ ಮಾತ್ರ ಅತ್ತು ಏಲ್ ಕಡಲ್ದ ಅಫೆ ದಿಕ್ಕಿಡ್ಲ ಬಲೆ ತೆಲಿಪಲೆ ಚಾತುರ್ಪುನ್ ತೋಂದುಂಡು ವಿಶೇಷವಾದ ದುಬೈ ಉಪ್ಪರೆಯವು ಮಸ್ಕತ್ ಉಪ್ಪರೆಯವು ಬೆಹರಿನ್ ಉಪ್ಪರೆಯವು ಅತ್ತಂದಣ್ಣ ಕತಾರ್ದ ಚಿತ್ತಿನ ಕೊಲ್ಲಿ ರಾಷ್ಟ್ರದೊಡೆ ಬಲೆ ತೆಲಿಪಲೆ ಪ್ರದರ್ಶನ ಬೈದನು ದುಬೈಡ್ ಪ್ರದರ್ಶನ ಮಲ್ಪೊಡುಂದಾಂಡ ಐಕೆ ಒಂಜಿ ಮುಜಿನಾಲ್ ಜನ ವಿಶೇಷವಾದ ಕಾರಣ ಅದುಲ್ಲೆರ್ ಐಟ್ ಓರಿ ನಮ್ಮರೇನ ಹರೀಶ್ ಶೇರಿಗಾರ್ ಮಕ್ಕಳ ಈ ಚಾತುರ್ಪದ ಬಗ್ಗೆ ದಾದಾ ಅನ್ಕರಿಕೆ ನಾನೇನು ಒಂದು ನಿಮಿಷ ಮೆಕಲ್ನ ಫ್ಯಾನ್ಸ್ ಪಾಕಿಸ್ತಾನದಲ್ಲಿ ಒಳ್ಳೆರು ಇದು ಯೂಟ್ಯೂಬ್ ಬಿಟ್ಟು ಖಂಡಿತ ನಮ್ಮ ಏಪಲ ಬನ್ಪ ಕುಸಲ್ಗೆ ಜಾತಿ ಮತ ಧರ್ಮ ಭಾಷೆ ಓಲ ಬೋಡುಂದಿಜಿ ಖಾಲಿ ತೆಲ್ಪರದಿ ಕಡೆಂದಾಂಡ ಯೂಟ್ಯೂಬ್ ಲಿಸ್ಟ್ ತುಂಡಂಗೆ ಆಯ್ತು ಒಂಚೂರು ಜನಗಳು ಪಾಕಿಸ್ತಾನ ತುತ್ತಾರೆ. ಖಂಡಿತ ಪ್ರಶಂಸೆ ಬಾರಿ ಪರ್ಫಾರ್ಮೆನ್ಸ್ ಮಲ್ತಾರೆ. ಪ್ರಶಂಸೆ ದುಬೈಡ್ ಪ್ರಶಂಸೆ ಟೀಮ್ ಬರ್ಪೇರು ಪಂಡ ಅವು ಹಾಲ್ ಹೌಸ್ಫುಲ್ ಅಂತ ದಯಪಂಡ 5 ದುಂಬ್ಲಕ್ಲ ಡ್ರಾಮಾಡ್ಲ ಮಲ್ತಿದ್ದೇವೆ. ಆ ಡ್ರಾಮಲ್ಲ ಹೌಸ್ಫುಲ್ ಆ್ಯಂಡ್ ಯಾನ್ ಸುಮಾರು ವರ್ಷ ಫಾಲೋ ಮಲ್ತಂದಿಲ್ಲ ನಿಕ್ಲೇನು ಏಪಲ ಟೈಮ್ ಟಿಕ್ನಾಗ ಯೂಟ್ಯೂಬ್ ಇಟ್ಟು ಒಂದಪ್ಪ ಇಟ್ಸ್ ಅ ವಂಡರ್ಫುಲ್ ಟೀಮ್. ಬಟ್ ಎವ್ರಿ ಟೈಮ್ ಒಂಜಿ ಹೊಸ ಕಾನ್ಸೆಪ್ಟ್ ಕೊರ್ಪಿನ ಆತ ಈಸಿ ಆಯ್ತು. ಸೊ ಭಾರಿ ಖುಷಿ ಆಪುಂಡು ಆ್ಯಂಡ್ ಗಲ್ಫುಡ್ ಸ್ಪೆಷಲಿ ಪ್ರಶಂಸಾ ಟೀಮ್ ಬರ್ಪುಂಡು ಪಂಡ ಆ ಶೋದ ಟಿಕೆಟ್ ಸೋಲ್ಡ್ ಔಟ್. ಥ್ಯಾಂಕ್ ಯು ಸೋ ಮಚ್. ಸೊಲ್ಮೇಲು ಹರಿಶಣ್ಣ ಅಭಿನಮಲ್ತಿನ ಪ್ರಶಂಸದ ಈ ಕಲಾವಿದರೆಗ್ಲ ಪ್ರಾಯೋಜಕರೆಗ್ಲ ಅಂಚನೆ ತೀರ್ಪುಗಾರರೆಗ್ಲ ತೂಯಿನ ನಿಕಲೆಗ್ಲ ಒಂಜೆ ಪಾತ್ರೆ ಸೊಲ್ಮೇಲ್ ಬನ್ನು ದಿನಿ ತೆಗೆದಾಗ ಸೊಲ್ಮೇಲ್ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.